ಕರಾವಳಿಯ ಸಾಂಸ್ಕೃತಿಕ ಪರಂಪರೆಯನ್ನ ಪಸರಿಸುವ ನಿಟ್ಟಿನಲ್ಲಿ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ನಗರದ ಶ್ರೀ ಗೋಕರ್ಣನಾಥೇಶ್ವರ ಕಾಲೇಜು ಮತ್ತು ಶ್ರೀ ವೆಂಕಟೇಶ ಶಿವಭಕ್ತಿ ಯೋಗ ಸಂಘದ ಜಂಟಿ ಆಶ್ರಯದಲ್ಲಿ ತುಳು ಇತಿಹಾಸ ಬುಕ ಸಂಸ್ಕೃತಿ ಅವಲೋಕನ ಬುಕ ವಿಚಾರಗೋಷ್ಠಿ ನಗರದ ಗೋಕರ್ಣನಾಥೇಶ್ವರ ಕಾಲೇಜಿನ ಬಿ ದೇವದಾಸ ಮಂಟಪ ಕಲಾಮಂಟಪದಲ್ಲಿ ನಡೆಯಿತು. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿಯ ಅಧ್ಯಕ್ಷರಾದ ತಾರ್ನಾಥ್ ಗಟ್ಟಿ ಕಾಪಿಕಾಡ್ ಕಾರ್ಯಕ್ರಮವನ್ನು ಉದ್ಘಾಟಿಸಿ ಮಾತನಾಡಿ, ಕಾಲೇಜುಗಳಲ್ಲಿ ತುಳು ಕಾರ್ಯಕ್ರಮಗಳನ್ನು ಆಯೋಜಿಸುವ ಮೂಲಕ ಯುವಜನರಲ್ಲಿ ತುಳುವಿನ ಕುರಿತು ಜಾಗೃತಿ ಮೂಡಿಸಲು ಸಾಧ್ಯವಾಗುತ್ತದೆ. ಸತ್ಯದ ಹಾಗೂ ಧರ್ಮದ ಹಾದಿಯನ್ನ ನಮ್ಮ ಹಿರಿಯರು ನೀಡಿದ್ದಾರೆ. ತುಳುವಿನ ಐತಿಹ್ಯವನ್ನು ಉಳಿಸಿ ಬೆಳೆಸಬೇಕಾದ ಜವಾಬ್ದಾರಿ ಯುವಜನರ ಮೇಲಿದೆ ಎಂದು ಹೇಳಿದರು. ನಾರಾಯಣಗುರುಗಳ ಸ್ವಾತಂತ್ರ್ಯದ ಪ್ರಥಮ ಸಂಗ್ರಾಮ ಹಾಗೂ ಗಾಂಧೀಜಿ ಸೇರಿದಂತೆ ಅಬ್ಬಕ್ಕ ಮೊದಲಾದವರು ತುಳುನಾಡಿನ ಇತಿಹಾಸದ ಭಾಗವಾಗಿದ್ದಾರೆ. ಇನ್ನು ಅನೇಕ ವಿಚಾರಗಳನ್ನು ಅರಿಯುವ ಕೆಲಸ ಆಗಬೇಕಿದೆ ಎಂದರು. ಒಂಜಾತು ವಿಚಾರ ತುಳು ಬದುಕು, ತುಳುನಾಡು, ತುಳು ಆರಾಧನೆ, ತುಳು ಆಚರಣೆ, ತುಳುತ ಪರಪೋಕು ಇಂಥ ವಿಷಯಡ್ ಇನಿ ಒಂಜಾತು ವಿಚಾರ ಮಲ್ಪ ಮತನ ಮಂತ ನಾಯರಂಡು ವೇದಿಕೆಡು ಚಿದಂಬರ ಬೈಕಂಬಾಡಿಯಲ್ಲ ಉಳ್ಳೇರು ಮೊರನಿದ ದಕ್ಷಿಣ ಕನ್ನಡ ಜಿಲ್ಲಾ ಕನ್ನಡ ಸಾಹಿತ್ಯ ಪರಿಷತ್ತದ ಅಧ್ಯಕ್ಷರಾದಿತ್ತನಾರು ಎನ್ನ ಗುರುಕುಲು ಮಾರ್ಗದರ್ಶಕರು ಇನ್ನಿತ ಈ ಸಭೆಟ್ ತುಳುನಾಡದ ಒಂಜಾತು ಬದುಕದ ಬಗ್ಗೆ ಇನಿ ಚರ್ಚೆ ಯಾರಂಡು ಸಾಮಾನ್ಯವಾದ ಇನ್ನಿತ ಪೊರ್ತು ಇನ್ನಿತ ಕಾಲ ಇನ್ನಿತ ಸಂದರ್ಭಡಿಂಚ ಬಂಡ ತುಳುನಾಡು ತುಳು ಪರ್ಬ ಅಂದ ಬಂಡ ಭೂತದ ಕೊಡಿಯಡಿಗೆ ಪೋಪನಿ ನಾಲ್ಕು ಫೋಟೋ ತೆಪ್ಪನಿ ಅದನ್ನು ವಿಡಿಯೋ ಮನ್ಪನಿ ಐನು ಅಪ್ಲೋಡ್ ಮನ್ಪನಿ ಆ ತೇಟ್ ನಮ್ಮ ತುಳು ಒರಿಪಾಯ ಅಂತ ಪನ್ಪನಂಚಿತನ ಒಂಜಿ ವಿಚಾರ ಉಂಡು ಆತ್ ಮಾತ್ರ ಹತ್ತು ಬಂದುಲೆ ಜೋಕುಲೆ ತುಳು ಬದುಕು ತುಳುನಾಡದ ಬಂಡ ಅವು ಅವೇತೋ ವಿಚಾರಲುಂಟು ನಮ್ಮ ಬದುಕು ಈ ತುಳುನಾಡದ ಚರಿತ್ರೆ, ಈ ತುಳುನಾಡದ ಆಚಾರ ವಿಚಾರ ತುತ್ತೈತ ನಮ್ಮ ತೆನಸು, ನಮ್ಮ ಭಾಷೆಲು, ನಮ್ಮ ಮಣ್ಣು, ನಮ್ಮ ಕೃಷಿ ಬದುಕು ಒಂದು ಮಾತ ತುಳು ಬದುಕಿಗೆ ಸೇರ್ನಂಚಿತನ ನಮ್ಮ ಸಾಹಿತ್ಯ ಅಂದೇನು ಮಾತು ಒಂತೆ ಅಣ್ಣ ನಿಗಲೆಗೆ ಪರಿಚಯ ಆವಡು ಪನ್ಪನ ನೆಲ್ಲಿಟ್ಟು ಎಂಕ್ಲಿಂಚಿತನ ಲೇಸನ್ ಐನಾತ್ ಶಾಲೆ ಕಾಲೇಜಿನ ಮನ್ಪರೆ ಪ್ರಯತ್ನ ಬರೋದಿಲ್ಲ ತುಲೆ ಶಾಲೆ ಕಾಲೇಜಿನ ಮಂತಿ ಬಿಟ್ಟಿಗೆ ದಾದಾಪು ಮುಂಡ ಎಂಕಲ್ನ ತರಿಟಿಂಚನ ಒಂದು ಆಲೋಚನೆ ಪುಂಡು ಎನ್ನಡಿದು ಹಿರಿಯಕ್ಕಲ್ನ ತಲೆ ಇಟ್ಟು ತುಳು ಬದುಕೊಂಡು ಬೇತಿನ ಒಂದು ಆಲೋಚನೆ ಪುಂಡು ಅವೇ ಜೋಕುಲು ಬತ್ತಿ ಬಿಟ್ಟಿಗೆ ತುಲೆ ಒಂಜಿ ಟ್ರೇಲರ್ ಕೊನತದು ಬಿಡುಗಡೆ ಬಂತೀರಿ ಅಕ್ಕಲ್ಲನೇ ಆಯ್ನ ಒಂಜಿ ಚಿಂತನೆ ಅದ ಒಂಜಾತ್ ಒಂಜಿ ಎಲ್ಲಿ ಮಟ್ಟ ಒಂಜಿ ಪ್ರಯತ್ನ ಆಪುಂಡು ಆವಡು ಒಂದು ಪನ್ಪುನ ಅಭಿಲಾಷದ ನೆಲೆಟ್ಟವು ಎಂಕಲು ಕಾಲೇಜಿದ ಅಪ್ಪನ ಕಾರ್ಯಕ್ರಮಗಂತ ವಿಶೇಷವಾಯಿನ ಪ್ರೋತ್ಸಾಹ ಮಂತೊಂದುಲ್ಲ ಕಾಲೇಜ್ ಜೋಕುಲು ಓದೋಡು ಒಂದಲ್ಲ ನಮ್ಮ ಚರಿತ್ರೆ ಐಕ ಬಾಡೋದು ಎಂಕಲ್ ಅಕಾಡೆಮಿಡ್ ಒಂಜಿ ಕಾರ್ಯಕ್ರಮ ಎಲ್ಲ ಮಂತೊಂದಲ್ಲ ಪ್ರತಿ ತಿಂಗಳು ಒಂಜಿ ಕಾಲೇಜ್ ಜೋಕುಲಿನ ಲಿಪ್ಪಾದ ಇಡೀ ದಿನ ಅಕಾಡೆಮಿಡ್ ಕುಲ್ಲಾದ ಇಡೀ ನಮ್ಮ ತುಳು ಬದುಕು ತುಳು ಸಾಹಿತ್ಯನ ಒಂಜಿ ದಿನ ಓದುಪಾದ ಆಯ್ತ ಬಗ್ಗೆ ಒಂಜಿ ಅಕ್ಕಲ್ದ ಅಭಿಪ್ರಾಯ ತೆರೆಯೋನ ಚಿತನ ಕಾರ್ಯಕ್ರಮ ಸುಮಾರು 15 ಕಾಲೇಜ್ ಅಕ್ಕಲು ಇಡಿಮಟ್ಟ ಬತ್ತೇರು ಗೋಕರ್ಣನಾಥೇಶ್ವರ ಕಾಲೇಜ್ ಜೋಕುಲ್ಲಾ ಬೈದಿರಂದ ಪನಿಯರ ಇಂಕೆ ಪೆರ್ಮೆ ಹಾಕೊಂಡು ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ಕ್ಷೇತ್ರದ ಕೋಶಾಧಿಕಾರಿ ಪದ್ಮರಾಜ್ ಆರ್ ಪೂಜಾರಿಯವರು ಮಾತನಾಡಿ, ತುಳುನಾಡಿನ ಸಂಸ್ಕೃತಿ ವಿಶೇಷವಾಗಿರುವಂಥದ್ದು. ದೈವಾರಾಧನೆ, ಯಕ್ಷಗಾನ, ಕಂಬಳ ಮೊದಲಾದವುಗಳು ತುಳುನಾಡಿನ ಸಂಸ್ಕೃತಿಯ ಹಿರಿಮೆಯಾಗಿದೆ. ತುಳುನಾಡಿನ ಇತಿಹಾಸ ಸಂಸ್ಕೃತಿಯ ಕುರಿತು ಅರಿವು ಮೂಡಿಸುವ ಕೆಲಸ ಈ ರೀತಿಯಾಗಿ ಆಗಬೇಕಿದೆ ಎಂದರು. ತಾರ್ನಾಥ್ ಗಟ್ಟಿ ಅಧ್ಯಕ್ಷತೆ ವಹಿಸಿದ ಬಳಿಕ ಕ್ರಿಯಾಶೀಲ ವ್ಯಕ್ತಿಯಾಗಿ ಕೆಲಸ ಮಾಡುತ್ತಿದ್ದಾರೆ. ಅವರ ಮುತುವರ್ಜಿಯಿಂದ ಸಾಕಷ್ಟು ಕಾರ್ಯಕ್ರಮ ಆಗಲಿ ಎಂದರು. ಕೊರಿಯರೆ ಮಾತೆಲ್ಲ ಮೂಲ ಬತ್ತದೇರೇನೆ ಬಹುಶಃ ಇನ್ನು ನಮ್ಮ ತೂವೊಂದುಲ್ಲ ತುಳುನಾಡದ ಸಂಸ್ಕೃತಿ ಇಂದು ಪಂಡ ವಿಶೇಷವಾದಿ ಆನೆ ಏಪಾಲ ಪಂಡ್ರ ಉಂಡು. ಭಾರತದ ಸಂಸ್ಕೃತಿಯೇ ಇನ್ನು ನಂಗೆ ಜಗತ್ತಿನ ವಿಶೇಷವಾದ ಗೌರವ ಕಂತು ಕೊಡ್ತೀನ ಐಟ್ಲ ನಮ್ಮ ತುಳುನಾಡದ ಸಂಸ್ಕೃತಿಯಿಂದ ಪಂಡ ಒಂದು ಐಡ್ಲ ವಿಶೇಷವಾಯಿನ ಇನಿ ನಮ್ಮ ತುಳುನಾಡದ ವಿಶೇಷಲಾಯಿನಂಚಿನ ದೈವರಾಧನೆ ಆದುಪ್ಪಡು, ನಾಗರಾಧನೆ ಆದುಪ್ಪಡು, ಕಂಬಳ ಆದುಪ್ಪಡು, ಯಕ್ಷಗಾನ ಆದುಪ್ಪಡು ಒಂದು ಪೂರ ಖಂಡಿತವಾದ ವಿಶೇಷವಾದ ಇನಿ ಜಗತ್ತಿನ ಈ ತುಳುನಾಡುಗಳ ವಿಶೇಷವಾದ ಗೌರವ ಕೊರಪುನಂಚಿನ ಸಂಸ್ಕೃತಿ ನಮ್ಮ ಈ ಒಂಜಿ ಸಂಸ್ಕೃತಿಯನ್ನು ಒರಿಪದು ದುಂಬು ಕೊನಪುನಂಚಿನ ಜವಾಬ್ದಾರಿ ಇನ್ನು ನಂಗೆ ಮಾತ್ರೆಗಳ ಉಂಡು. ನಮ್ಮ ಜೋಕ್ಲೆಗಳ ಪಂದು ಕೊರಪುನ ಇತಿಹಾಸವನ್ನು ನೆನಪಲ್ತು ಕೊರಪುನಂಚಿನ ವಿಚಾರಲೊಂದು ನಿರಂತರವಾದ ಆ ಒಂದು ಉಪ್ಪೊಡೊಂದು ಉನೇನೆ ಪೂರ ಸರಿಯಾದೇ ಆಲೋಚನೆ ಮಲ್ತದೆ. ಆನಿದ ದಿನೊಟ್ಟು ನಮ್ಮ ಕರ್ನಾಟಕ ರಾಜ್ಯದ ಮುಖ್ಯಮಂತ್ರಿ ಆದಿತ್ಯನ ವೀರಪ್ಪ ಮೊಯ್ಲಿ ಸರ್ ಈ ಒಂದು ತುಳು ಅಕಾಡೆಮಿನ ಸ್ಥಾಪನೆ ಮಲ್ತೇರು. ಶ್ರೀ ಗೋಕರ್ಣನಾಥೇಶ್ವರ ಶಿಕ್ಷಣ ಸಂಸ್ಥೆಗಳ ಸಂಚಾಲಕ ವಸಂತ ಕಾರಂದೂರು ಅವರು ಕಾರ್ಯಕ್ರಮದ ಅಧ್ಯಕ್ಷತೆ ವಹಿಸಿ ಮಾತನಾಡಿ, ತುಳುನಾಡಿನ ವೈವಿಧ್ಯಮಯ ಸಂಸ್ಕೃತಿಯು ಭಾರತಕ್ಕೆ ಸಾಂಸ್ಕೃತಿಕ ಗೌರವ ತಂದುಕೊಟ್ಟಿದೆ. ಇನ್ನು ಅರಿವಿಗೆ ಬಾರದ ಸಾಕಷ್ಟು ಇತಿಹಾಸ ಹಾಗೂ ಸಾಂಸ್ಕೃತಿಕ ವಿಚಾರಗಳು ನೇಪಥ್ಯದಲ್ಲಿವೆ. ಅದನ್ನು ಅರಿತು ಉಳಿಸಿ ಬೆಳೆಸುವ ನಿಟ್ಟಿನಲ್ಲಿ ವಿದ್ಯಾರ್ಥಿಗಳ ಪಾತ್ರ ಪ್ರಮುಖವಾಗಿದೆ ಎಂದರು.
ಸಂದ ಒಂದಕ್ಕಲೆ ನಾನು ಅಭಿನಂದಿಸ ಒಂದುಲ್ಲೆ. ಎರಡನೇದಾದ ಈ ಒಂಜಿ ಕಾರ್ಯಕ್ರಮ ಇನಿತ್ತ ದಿನಟ್ಟು ಭಾಳ ಒಂಜಿ ಭಾರಿ ಒಂಜಿ ಉತ್ತಮ ಒಂಜಿ ಕಾರ್ಯಕ್ರಮ ಇನಿತ್ತ ಈ ವಿದ್ಯಾರ್ಥಿಲೆಗಾವಡು ಅತನ ಜನಕ್ಕಲೆಗಾವಡು ನಮ್ಮ ತುಳುವ ಸಂಸ್ಕೃತಿ ತುಳುನಾಡದ ಬಗ್ಗೆ ತೆರಿಪು ನಾವು ಭಾಳ ಒಂಜಿ ಅವಶ್ಯಕ ಅದು ಉಂಡು ದಯಪಂಡ ಇನಿತ್ತ ಈ ಒಂಜಿ ಕಾಲೋಡು ಚೋಕುಲು ಬೇತೆ ಕಾನ್ವೆಂಟೆಡ್ ಕಲ್ಪೇರು ಅತನ ಇಂಗ್ಲೀಷ್ ಮೀಡಿಯಮ್ಡು ಪೋಪೇರು ನಮ್ಮ ಸ್ಥಳೀಯವಾದ ನಮ್ಮ ತುಳುನಾಡದ ಸಂಸ್ಕೃತಿ ಹೆಂಚಿನ ಉಂಡು. ಇತ್ತ ತಾನೇ ಪಾತೆರ್ನಂಚಿನ ಅರವಿಂದ ಚೊಕ್ಕಾಡಿಯರು ನಮ್ಮ ಈ ತುಳುನಾಡಗದ ಸಲದ ಸ್ವತಂತ್ರ ಪೂರ್ವಡೆದೇ ಏತು ಜನ ನೆಕ್ಕು ಹೋರಾಟ ಮಲ್ತಾರೆ ಪಂಪುನ ವಿಷಯ ಎಲ್ಲ ನಂಗೆ ನಮ್ಮದೊಂದು ದಿಯರಿ. ಮುಂಡಾಜೆ ಮೊರಾರ್ಜಿ ದೇಸಾಯಿ ವಸತಿ ಶಾಲೆಯ ಅಧ್ಯಾಪಕ ಹಾಗೂ ಲೇಖಕ ಅರವಿಂದ್ ಚೊಕ್ಕಾಡಿಯವರು ತುಳು ಇತಿಹಾಸದ ಕುರಿತು ವಿಶೇಷ ಉಪನ್ಯಾಸವನ್ನ ನೀಡಿದರು. ಪ್ರಕಾರ ಭಾರತಟು ಆಧುನಿಕ ಇತಿಹಾಸ ಅಂದ ಮಲ್ಪುನ ಅಥವಾ ರಾಷ್ಟ್ರೀಯತೆತ ಇತಿಹಾಸ ಅಂದ ಮಲ್ಪುನ 1858 1885 ನಡುಟೆ ಶುರುವಾಂಡು ರಾಷ್ಟ್ರೀಯ ಪ್ರಜ್ಞೆ ಈ ಸಂದರ್ಭಟ್ಟು ಶುರುವಾಂಡು ಅಂದು ಮನ್ಪೇರು. 1885 ಇಂಡಿಯನ್ ನ್ಯಾಷನಲ್ ಕಾಂಗ್ರೆಸ್ ಸ್ಥಾಪನೆ ಆತು ಅವು ಬುಕ್ಕ ನ್ಯಾಷನಲಿಸಮನ್ನು ಕ್ಯಾರಿ ಮಲ್ತೊಂಡಿರೋದು ಅಂತ ಆಧುನಿಕ ಇತಿಹಾಸಕಾರರ ಇತ ವಿವರಣೆ ಕೊರ್ಪುನ ಅಂಟ ಅವು ಆಪುನೆಗೂ ತುಂಬೆ ಮೂಳು ಒಂಜಿ ನ್ಯಾಷನಲಿಸಮ್ದ ಫೀಲಿಂಗ್ ಕ್ರಿಯೇಟ್ ಆತನು ಓಳು ಈ ಬಾಗೋಟು ಕರಾವಳಿ ಬಾಗೋಟು ಆ ನ್ಯಾಷನಲಿಸಮ್ದ ಫೀಲಿಂಗ್ ಅಂಟ ಓವರ್ ಆಲ್ ಇಂಡಿಯನ್ ನ್ಯಾಷನಲಿಸಮ್ ಅತ್ತವು ಭಾರತೀಯ ರಾಷ್ಟ್ರೀಯತೆ ಅತ್ತು ಅಂಟ ಪ್ರಾದೇಶಿಕ ರಾಷ್ಟ್ರೀಯತೆ ಅಂದು. ರಾಣಿ ಹಬ್ಬಕ್ಕ ತುಳು ಅಧ್ಯಯನ ಕೇಂದ್ರದ ಅಧ್ಯಕ್ಷ ಡಾಕ್ಟರ್ ತುಕಾರಾಮ್ ಪೂಜಾರಿ ಅವರನ್ನ ಸನ್ಮಾನಿಸಲಾಯಿತು. ತೋಜಿಪಾಯಿಂದಾಂಡ ಆ ಸಾದಿಡು ಖಂಡಿತ ಜೋಕುಲು ಪೋಪ ಯಾನೊಂಜಿ ಉಪನ್ಯಾಸಕ ವೃತ್ತಿಡಿ ಇತ್ತೊಂದು ಯಾನ ಪನ್ಪನೆ ಅಥವಾ ಇತ್ತದು ಯಾನ ಪನ್ಪನೆ ಮಕ್ಕಳು ಯಾವತ್ತೂ ದಾರಿ ತಪ್ಪಲಿಲ್ಲ, ಯಾವತ್ತೂ ಹೊಸ ವಿಚಾರವನ್ನು ತಿಳ್ಕೊಳ್ಳುವಂತಹ ಒಂದು ಆಸಕ್ತಿ ತೋರದೇ ಇರುವಂಥದ್ದನ್ನು ನಾನು ಕಂಡಿಲ್ಲ. ಅದು ಕೊಡುವ ರೀತಿ ಹೇಗೆ ಅನ್ನುವಂಥದ್ದು ಐಕ್ಯಾನ ಮುಲ್ಪ ಪನ್ಪನೆ ವಸಂತ ಕಾರಂದರಾದಪ್ಪು ಪ್ರಾಂಶುಪಾಲರಾದಪ್ಪು ಮುಲ್ಪ ಇಂಚಿನ ನನಾಥ ಕಾರ್ಯಕ್ರಮ ನಿರಂತರವಾದ ನಡಪಡು. ನಮ್ಮ ಚರಿತ್ರೆ, ನಮ್ಮ ಪರಂಪರೆ, ನಮ್ಮ ಸಂಸ್ಕೃತಿ ಈ ತುಳುನಾಡು ಅಂತ ಹೇಳಿದರೆ ಬಹುಶಃ ತುಳುನಾಡಂದು ಬಂಡ ನಿಗ್ಲಿಗೆ ಆಶ್ಚರ್ಯವು ಇದು ಭಾರತದ ಜಗತ್ತದ ಬೇತೆ ಎಂಚಿನ ವಿಶೇಷವಾಯಿನ ಭೂಭಾಗೋಲಿನ ನಮ್ಮ ತೂಪನ ಐಡ್ದು ಮೀರಿನ ವಿಶೇಷವಾಯಿನ ಅಂಚಿನ ಒಂಜಿ ಪ್ರದೇಶ ಇದು ದಯಪನ್ನಗ ನಂಗೆ ಸಾರ ವರ್ಷಗೂ ದುಂಬೆ ಪರರಾಷ್ಟ್ರಲೆಗೊಂದು ಒಂಜಿ ಆಣೆ ಬಾಕಿಲಿತ್ತಲೆಗ ಇತ್ತಂಡು. ಕಾರ್ಯಕ್ರಮದಲ್ಲಿ ಶ್ರೀ ವೆಂಕಟೇಶ್ ಶಿವಭಕ್ತಿ ಯೋಗ ಸಂಘದ ಉಪಾಧ್ಯಕ್ಷ ಡಾಕ್ಟರ್ ಬಿಜೆ ಸುವರ್ಣ, ಶೇಖರ್ ಪೂಜಾರಿ, ಹಳೆಯ ವಿದ್ಯಾರ್ಥಿ ಸಂಘದ ಚಂದನ್ ದಾಸ್, ಹಿರಿಯ ಪತ್ರಕರ್ತ ಚಿದಂಬರ ಬೈಕಂಪಾಡಿ, ಪದವಿ ಪೂರ್ವ ಕಾಲೇಜಿನ ಪ್ರಾಂಶುಪಾಲ ರಘುರಾಜ್ ಕದ್ರಿ ಸೇರಿದಂತೆ ಹಲವು ಗಣ್ಯರು ಉಪಸ್ಥಿತರಿದ್ದರು. ಪದವಿ ಕಾಲೇಜಿನ ಪ್ರಿನ್ಸಿಪಾಲ್ ಡಾಕ್ಟರ್ ಜಯಪ್ರಕಾಶ್ ಸ್ವಾಗತಿಸಿದರು. ಉಪನ್ಯಾಸಕ ಪ್ರದೀಪ್ ಉಪಾಧ್ಯಾಯ, ವಿದ್ಯಾರ್ಥಿನಿ ಮಂಗಳ ಕಾರ್ಯಕ್ರಮ ನಿರೂಪಿಸಿದರು. ಉಪನ್ಯಾಸಕಿ ರವಿಕಲಾ ವಂದಿಸಿದರು. ನಾಗೇಶ್ ಕಾವೂರು, ವಿ4 ನ್ಯೂಸ್, ಮಂಗಳೂರು.